ಶಾಂತಿ. ಮುರಳಿದ ದಿನಾಂಕ ಬಾದುಂಡು 1/6/24 ಬೊಳ್ಪದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ನಿಕ್ಲು ಮಾತ್ರಲ ಪರಸ್ಪರ ಆತ್ಮಿಕ ಸಹೋದರ ಸಹೋದರರಾದುಳ್ಳರು. ನಿಕ್ಲಿಡ ಆತ್ಮಿಕ ಪ್ರೀತಿ ಇಪ್ಪಡಾಪುಂಡು. ಆತ್ಮದ ಪ್ರೀತಿ ಆತ್ಮದೊತ್ತಿಗಿಪ್ಪಡು, ಶರೀರದ ಜೊತೆ ಹತ್ತು. ಪ್ರಶ್ನೆ: ಬಾಬಾ ತಮ್ಮ ಇಲ್ಲದ ವಾ ಅದ್ಭುತವೈನ ಪಾತೆರನು ತೆರಿಪದಿರು. ಉತ್ತರ: ಎನ್ನ ಇಲ್ಲಗ ಬರ್ಪನ ಆತ್ಮ ತಮ್ಮ ತಮ್ಮ ವಿಭಾಗೋಡು ತಮ್ಮ ನಂಬರ್ಡ್ ಸ್ಥಿತಾಪಿರು. ಅಕುಲು ಏಪಗುಲ ಸ್ಥಾನನು ಬುರ್ದು ಗದ್ದುಜಿರು. ಅಲ್ಪ ಮಾತ ಧರ್ಮದ ಆತ್ಮಲ ತನ್ನ ಕೈ ತಲುಪಿರು. ಅಲ್ಪೊಡ್ದು ನಂಬರ್ ವರಾದು ಅಕಲ್ನ ಸಮಯಡು ಪಾತ್ರ ಅಭಿನಯ ಮಲ್ಪೆರು ಬರ್ಪಿರು. ಈ ಅದ್ಭುತವೈನ ಜ್ಞಾನ ನಿಕಲಿಗೆ ಇಂದುವೇ ಸಮಯಡು ಕಲ್ಪೊಡು ಒಂಜೇ ಸರಿ ತಿಕ್ಕೊಂಡು. ಈ ಜ್ಞಾನನು ಬೇತೆ ಏರ್ಲ ಕೊರ್ರೆ ಸಾಧ್ಯ ಇಚ್ಚಿ. ಓಂ ಶಾಂತಿ. ಬಾಬಾ ಕುಳದು ಜೋಕ್ಲಿಗೆ ತೆರಿಪೇರು. ಜೋಕ್ಲಿಗೆ ಗೊತ್ತುಂಡು ಎಂಕ್ಲ ಆತ್ಮಗೂ ಬಾಬಾ ತೆರಿಪದು ಕೊರ್ಪೇರು. ಅಂಚೆನೆ ಬಾಬಾ ಎಂಕ್ಲಿನ ಆತ್ಮದ ಅಪ್ಪ ಪಂದು ತೆರಿವೇರು. ಬೇತೇರ್ಲ ಏಪಗುಲ ತೆರಿಪೋಜೇರು. ಇಂದೇನು ಬಾಬನಿ ಆತ್ಮಲಿಗೆ ತೆರಿಪೋರು. ಈ ಜ್ಞಾನದ ಪ್ರಾಲಬ್ಧನು ನಿಕುಲು ಹೊಸ ಪ್ರಪಂಚಗೂ ನಂಬರ್ ವಾರು ಪುರುಷಾರ್ಥದ ಅನುಸಾರವಾದ ದೆತೊಂದು ಪೋಪುನಕುಲು ಅದುಲ್ಲರು. ಈ ಪ್ರಪಂಚ ಇತ್ತೆ ಪರಿವರ್ತನೆ ಆಪುಂಡು. ಪರಿವರ್ತನೆ ಮಲ್ಪುನಾರು ಬಾಬಾ ಅದುಲ್ಲೇರು. ಪನ್ಪುನ ನೆನಪುಲ ಸಹ ಮಾತೆರಗ್ಲೊಪ್ಪುಜಿ. ಮುಲ್ಪಂತೋ ಎದುರುಡು ಕುಲ್ದುಪ್ಪರು. ಬೊಕ್ಕ ಇಲ್ಲಗ ಪೋಯಿ ಬೊಕ್ಕ ಇಡೀ ದಿನ ನಿಕಲ್ನ ಉದ್ಯೋಗ ವ್ಯವಹಾರಡೆ ಒಪ್ಪರು. ಬಾಬನ ಶ್ರೀಮತವಾದುಂಡು ಜೋಕುಲೆ ಒಲ್ಪನೆ ಎತ್ತಂಡಲ ನಿಕುಲು ಏನನ್ನು ನೆನಪು ಮಲ್ಪುಲೆ. ಎಂಚ ಕನ್ಯೆಗೆ ತನ್ನ ವಾ ಪತಿ ತಿಕ್ಕುವೆರು ಪನ್ಪುನವು ತಿರದಿಪ್ಪುಜಿ. ಭಾವಚಿತ್ರ ತುಯಿನ ಬೊಕ್ಕ ಅಕಲ್ನ ನೆನಪೆ ಉಪ್ಪುಂಡು. ಒಲ್ಪೆತ್ತಂಡಲ ಒರಿಯನೊರಿ ನೆನಪು ಮಲ್ಪೇರು. ಇಂದು ದೈಹಿಕ ಪ್ರೀತಿಯಾದುಂಡು. ಅಂಡ ಮುಲ್ಪ ಆತ್ಮಿಕ ಪ್ರೀತಿ ಉಂಡು. ಆತ್ಮಿಕ ಪ್ರೀತಿಲ ಏರ್ನ ಜೊತೆ ಆತ್ಮಿಕ ಬಾಬನ ಜೊತೆ ಆತ್ಮಿಕ ಜೋಕುಲು ಬೊಕ್ಕ ಜೋಕುಲೆಡ್ಲ ಪರಸ್ಪರ ಸಹೋದರತ್ವದ ಪ್ರೀತಿ. ನಿಕ್ಲು ಜೋಕುಲೆಡ್ಲ ಸಹ ಮಸ್ತ್ ಪ್ರೀತಿ ಪೋಡು. ಪಂಡ ಆತ್ಮದ ಜೊತೆ ಆತ್ಮದ ಪ್ರೀತಿಲ ಬೋಡು. ನಿಕುಲು ಜೋಕುಲಿಗೆ ಶಿಕ್ಷಣ ಇತ್ತೆ ತಿಕ್ಕೊಂಡು ಆಂಡ ಪ್ರಪಂಚದ ಮನುಷ್ಯರಿಗೆ ಎಂಚಿನಲ್ಲ ತೆರಿದಿಜೆ. ನಿಕುಲು ಮಾತೆರ್ಲ ಸಹೋದರ ಸಹೋದರಾದುಲ್ಲರು ಐಡ್ದವರ ಪರಸ್ಪರ ಅವಶ್ಯವಾದ ಪ್ರೀತಿ ಇಪ್ಪುಂಡು. ದೇಪಂಡ ಒರಿ ಬಾಬನ ಜೋಕುಲಾದುಲ್ಲರತ್ತೆ. ಇದಕ್ಕೆ ಆತ್ಮಿಕ ಪ್ರೀತಿ ಪಂದು ಪನ್ಪೇರು. ನಾಟಕದ ಅನುಸಾರ ಕೇವಲ ಪುರುಷೋತ್ತಮ ಸಂಗಮೆಗೊಟ್ಟೆ ಬಾಬಾ ಬತ್ತದು ಎದುರುಡು ಆತ್ಮಿಕ ಜೋಕುಲಿಗೆ ತೆರಿಪೋವೆರು. ಬೊಕ್ಕ ಬಾಬಾ ಇಡೆಗೆ ಬೈದೇರು ಪಂದು ಜೋಕುಲ್ಲ ತೆರಿಯೊಂದೇರು. ಎಂಕುಲು ಜೋಕುಲಿನ ಪವಿತ್ರ ಪೂವಾದು ಮಲ್ತದು ಪತಿ ತೆರೆದು ಪಾವನ ಮಲ್ತದು ಜೊತೆಟು ಲೆತೊಂದು ಪೋಪೇರು. ಪಂಡ ಕೈ ಪತೊಂದು ಲೆತೊಂದು ಪೋಪೇರು ಪಂಡತ್ತು ಮಾತ ಆತ್ಮಲು ಪಕ್ಕಿದ ರೂಪೋಡು ಪೋಪುನ ರೀತಿಡು ರಾದು ಪೋಪೇರು. ಎಂಚ ಸ್ಥೂಲ ಮಾರ್ಗದರ್ಶಕರು ಉಪ್ಪೇರು. ಬೊಕ್ಕ ಅಕಲ್ನ ಜೊತೆ ನಲ್ಲ ಕೆಲವೇರು ಉಪ್ಪೇರು. ದುಂಬು ಕುಲ್ದುಪ್ಪೇರು ಅಕಲಿಗೆ ಮಾರ್ಗದರ್ಶಕರು ಉಪ್ಪೇರು. ಅಕಲ್ನ ಜೊತೆ ದುಂಬುದ ಭಾಗೋಡು ನಲ್ಲ ಮಸ್ತ್ ಮಾರ್ಗದರ್ಶಕ ಪಕ್ಕಿಲು ಉಪ್ಪುಂಡು. ಪೂರ್ಣ ಸಮೂಹ ಒಟ್ಟಿಗೆ ಪೋನಗ ಮಸ್ತ್ ಶಬ್ದ ಆಪುಂಡು. ಸೂರ್ಯನ ಬೊಲ್ಪುನು ಮುಚಿದು ಉಡುಪುಂಡು. ಆತ್ ಮಲ್ಲ ಗುಂಪು ಉಪ್ಪುಂಡು. ನಿಕುಲು ಆತ್ಮದ ಸಮೂಹ ಎಣಿಕೆ ಇಜ್ಜಂದಿನಾತು ಪಂದ ಲೆಕ್ಕ ಇಜ್ಜಂದಿನಾತು ಮಲ್ಲವು ಪಂದು ಲೆಕ್ಕ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಮುಲ್ಪ ಮನುಷ್ಯರನ್ನು ಲೆಕ್ಕ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಜನಗಣತಿ ಮಲ್ಪೇರು ಅಂಡ ಕರಾರು ಒಕ್ಕಾದು ಲೆಕ್ಕ ಮಲ್ಪೆರೆ ಆಪುಜಿ. ಏತೊಂಜಿ ಆತ್ಮಲುಲ್ಲೇರು ಏಪಲ ಇಂದಿತ ಲೆಕ್ಕನು ದೆಪ್ಪೆರೆ ಸಾಧ್ಯ ಇಜ್ಜಿ. ಸತ್ಯೋಗುಟ್ಟು ಏತು ಮನುಷ್ಯರುಲ್ಲೇರು ಪಂದು ಅಂದಾಜು ಮಲ್ಪಡಾಪುನು. ದೇಪಂಡ ಕೇವಲ ಭಾರತನೇ ಒರಿಯುಂಡು. ನಿಕಲ್ನ ಬುದ್ಧಿಡುಂಡು ಎಂಗುಲು ವಿಶ್ವದ ಮಾಲಿಕ ಆದುಲ್ಲ. ಆತ್ಮ ಶರೀರಡುಪ್ಪುನಗ ಜೀವಾತ್ಮ ಆದುಪ್ಪುನು ಪಂಡ ಇಂದು ರಡ್ಡುಲ ಒಟ್ಟಿಗೆ ಸುಖ ಹತ್ತಂಡ ದುಃಖನು ಭೋಗಿಸವುಂಡು. ಇಂದೇನು ಆತ್ಮನೇ ಪರಮಾತ್ಮ ಇಂದು ಏಪಗುಲ ದುಃಖನು ಅನುಭವಿಸುಜಿ. ನಿರ್ಲೇಪ ಆದುಂಡು ಪಂದು ಮಸ್ತ್ ಜನ ತೆರಿವೇರು. ನನ್ನ ಕೆಲವೇರು ಎಂಕುಲ್ನಂತೂ ಆತ್ಮ ಪಂದು ನಿಶ್ಚಯ ಮಲ್ತೊನ್ವೇರು. ಆಂಡ ಬಾಬನು ಒಲ್ಪ ನೆನಪು ಮಲ್ಪುನಿ ಪಂದು ಪನ್ಲೆ. ಈ ಪಾತೆರುಳ್ಳ ಮಸ್ತ್ ಜನ ತಬ್ಬಿಬ್ಬಾಪೇರು ಬಾಬಾ ಪರಮಧಾಮ ನಿವಾಸಿ ಆದುಲ್ಲೇರು ಪಂದು ನಿಕ್ಲೆಗೆ ತೆರಿದುಂಡು. ಬಾಬಾ ತಮ್ಮ ಪರಿಚಯ ಕೊಡ್ತೇರು. ಒಲ್ಪನೆ ಪರದಾಡೊಂದು ತಿರುಗಾಡೊಂದು ಬಾಬನು ನೆನಪು ಮಲ್ಪರು. ಬಾಬಾ ಪರಮಧಾಮಡು ಉಪ್ಪೇರು. ನಿಕುಲು ಆತ್ಮಲ ಸಹ ಅಲ್ಪದ ನಿವಾಸಿ ಐದು ಬೊಕ್ಕ ಮುಲ್ಪ ಪಾತ್ರ ಮಲ್ಪೆರೆ ಬರ್ಪರು. ಈ ಜ್ಞಾನಲ ಸಹ ಇತ್ತೇನೆ ತಿಕ್ಕುದುಂಡು.
ನಿಗುಲು ದೇವತೆ ಅದುಪ್ಪುನಗ ಇಂಚಿಂಚಿನ ಧರ್ಮದ ಆತ್ಮ ಮಿತ್ತುಳ್ಳಿರು ಪನ್ಪುನವು ನೆನಪುಪ್ಪುಜಿ. ಮಿತ್ತಿಡ್ದು ಬತ್ತದು ಇಂಚ ಶರೀರವನ್ನು ಧಾರಣೆ ಮಲ್ತದು ಪಾತ್ರ ಅಭಿನಯ ಮಲ್ಪ ಪನ್ಪನ ಚಿಂತೆಲ ನಡಪುಜಿ. ಬಾಬಾ ಪರಮಧಾಮುಡು ಪೆರು ಈ ಶರೀರುಡು ಬತ್ತದು ಪ್ರವೇಶ ಆಪೇರು ಪನ್ಪುನವು ಸಹ ಸುರುಕು ತೆರಿದಿಜ್ಜರು. ಇತ್ತೆ ಆರು ತಮ್ಮ ಶರೀರಡು ಪ್ರವೇಶ ಮಲ್ಪೇರು ಪಂದು ತಮ್ಮ ವಿಲಾಸ ತೆರಿಪವೇರು. ನಿಗುಲು ಶಿವಬಾಬಾ ಕೇರ ಪರಮಧಾಮ ಪಂದು ಬರೆಯರಡ ಪರಮಧಾಮಕ್ಕಂದು ಪತ್ರ ಪಯರ ಸಾಧ್ಯಜ್ಜಿ. ಆಯ್ನದವರ ಶಿವಬಾಬಾ ಕೇರ ಬ್ರಹ್ಮ ಪಂದು ಬರೆಪರು. ಬೊಕ್ಕ ಮುಲ್ಪದ ವಿಲಾಸ ಬರೆಪರದೆ ಪಂಡ ಬಾಬಾ ಮುಲ್ಪನೆ ಬೈದೇರು ಪಂದು ನಿಕ್ಲೆ ಗೊತ್ತುಂಡು. ಈ ರಥೊಟ್ಟು ಪ್ರವೇಶ ಮಲ್ಪೇರು ಅಂಚೆನೆ తీయರಡ ಆತ್ಮಲ ಸಹ ಪರಮಧಾಮ ನಿವಾಸಿಲು ನಿಕುಲು ಸಹೋದರ ಸಹೋದರಾದುಲ್ಲರು ಸದಾ ಇಂದೆನೆ ತೆರಿವರು. ಮೊಕಲು ಆತ್ಮ ಆದುಲ್ಲೆರು ಮೊಕಲ್ನ ಪುದರು ಇಂಚಿನವು ಆತ್ಮನು ಮುಲ್ಪನೆ ತೂಪರು. ಆಂಡ ಮನುಷ್ಯರು ದೇಹದ ಅಭಿಮಾನುಡು ಬತ್ತದು ಬಿಡುಪೇರು. ಬಾಬಾ ಆತ್ಮಾಭಿಮಾನಿ ಆದು ಮಲ್ಪೇರು ತೆರಿಪವೇರು. ನಿಕುಲು ನಿಕ್ಲೆನು ಆತ್ಮ ಪಂದು ತೆರಿಲೆ ಅಂಚೆನೆ ಏನನ್ನು ನೆನಪು ಮಲ್ಪುಲೆ. ಈ ಸಮಯಡು ಬಾಬಾ ತೆರಿಪವೇರು ಯಾನು ಇಡೆಗು ಬೈದೆ ಬೊಕ್ಕ ಜೋಕ್ಲೆಗ್ ಜ್ಞಾನನು ಕೊರ್ಪೆ. ಪರತ್ ಕರ್ಮೇಂದ್ರಿಯನು ದೆತ್ತೊಂದುಲ್ಲೆ ಐಟ್ಲ ಮೋನೆ ಮುಖ್ಯವಾದುಂಡು ಕಣ್ಣುಲ್ಲ ಉಂಡು ಆಂಡ ಜ್ಞಾನಾಮೃತ ಮೋನೆರ್ದೆ ತಿಕ್ಕುಂಡು. ಗೋಮುಖ ಪಂದು ಪನ್ಪೆರತ್ತೆ ಪಂಡ ಇದು ಅಪ್ಪೆನ ಮುಖವಾದುಂಡು. ಮಲ್ಲ ಅಪ್ಪೆನ ಮೂಲಕ ನಿಕ್ಲೆನು ದತ್ತು ಮಲ್ತೊನೆರು ಏರು ಶಿವಬಾಬಾ. ಆರು ಮುಲ್ಪನೆ ಉಲ್ಲೆರತ್ತೆ ಈ ಜ್ಞಾನ ಮಾತಲ ಬುದ್ಧಿಡುಪ್ಪೊಡು ಯಾನು ನಿಕ್ಲೆನು ಪ್ರಜಾಪಿತ ಬ್ರಹ್ಮನ ಮೂಲಕ ದತ್ತು ಮಲ್ತೊನುವೆ ಐದವರ ಬೇರು ಅಪ್ಪೆಲ ಆದುಲ್ಲೆರು. ನಿಕುಲು ಮಾತಾಪಿತ ಪಂಡ ಇರು ಮಾತಾಪಿತ ಎಂಕುಲು ಇರ್ನ ಬಾಲಕ ಪನ್ಪುನ ಗಾಯನ ಉಂಡು ಐನೆರ್ದವರ. ಆರು ಮಾತ ಆತ್ಮದ ಅಪ್ಪ ಆದುಲ್ಲೆರು ಅರೆಗ್ ಶಿವಬಾಬಾಗ್ ಅಪ್ಪೆ ಪಂದು ಪನ್ಪುಜೆರು ಆರು ಅಪ್ಪ ಆದುಲ್ಲೆರು. ಬಾಬರ್ದಂತೂ ಆಸ್ತಿ ತಿಕ್ಕೊಂಡು ಬೊಕ್ಕ ಅಪ್ಪೆಲ ಬೋಡು ಆರು ಇಡೆಗ್ ಬರ್ಪೇರು. ಇತ್ತೆ ನಿಕ್ಲೆಗ್ ಸ್ಪಷ್ಟವಾದುಂಡು ಅಪ್ಪ ಪರಮಧಾಮುಡುಪ್ಪೇರು ಎಂಕುಲು ಆತ್ಮಲು ಅಲ್ಪೊಪ್ಪುವ ಐರ್ದು ಬೊಕ್ಕ ಪಾತ್ರ ಮಲ್ಪೆರೆ ಮುಲ್ಪ ಬರ್ಪ ಪ್ರಪಂಚದಕ್ಲೆಗ್ ಈ ಪಾತೆರದ ಬಗ್ಗೆ ಎಂಚಿನ ತೆರಿದಿಜಿ. ಅಕುಲು ಕಲ್ಲು ಮುಳ್ಳು ಮಾತೆಟ್ಲ ಪರಮಾತ್ಮ ಉಲ್ಲೆರು ಪಂದು ಪನ್ಪೇರು. ಈ ರೀತಿ ಇತ್ತಿನಂಡ ಲೆಕ್ಕ ಇಜ್ಜಂದಿನಾತ್ ಆವೊಂದಿತ್ತುದೇರು. ಇಂದೆಕ್ ಘೋರ ಅಂಧಕಾರ ಪಂದು ಪನುಡ ಆಪುಂಡು ಗಾಯನಲ ಉಂಡು ಜ್ಞಾನ ಸೂರ್ಯ ಪ್ರಕಟ ಐನೆರ್ದವರ ಅಜ್ಞಾನ ಅಂಧಕಾರ ದೂರ ಆಪುಂಡು. ಈ ಸಮಯಡು ರಾವಣನ ರಾಜ್ಯ ಉಂಡು ಈ ಕಾರಣೊಡ್ದಾದ ಅಂಧಕಾರ ಉಂಡು ಪನ್ಪುನ ಜ್ಞಾನ ಉಂಡು. ಅಲ್ಪ ರಾವಣನ ರಾಜ್ಯ ಉಪ್ಪುಜಿ ಐನೆರ್ದವರ ವಿಕಾರ ಉಪ್ಪುಜಿ ದೇಹ ಅಭಿಮಾನಲ ಉಪ್ಪುಜಿ ಅಲ್ಪ ಆತ್ಮಾಭಿಮಾನಿ ಆದು ಉಪ್ಪಿರು. ಆತ್ಮಗು ಜ್ಞಾನ ಒಪ್ಪುಂಡು. ಇತ್ತೆ ಇಲ್ಯ ಬಾಲೆ ಆದುಲ್ಲೆ ಇತ್ತೆ ಯುವಕ ಆದುಲ್ಲೆ ಇತ್ತೆ ವೃದ್ಧ ಶರೀರ ಆದುಂಡು ಐನೆರ್ದವರ. ಇತ್ತೆ ಈ ಶರೀರ ಬುಡ್ದು ಕುಡೊಂಜೆನು ಪಡೆಪೆ ಇಂಚಿನಕುಲು ಸೈತು ಪೊಯ್ರು ಪಂದು ಸತ್ಯುಗುಟ್ಟು ಪನ್ಪುಜಿರ್ದೆ ಪಂಡವು ಅಮರಲೋಕವಾದುಂಡು. ಖುಷಿರ್ದು ಒಂಜಿ ಶರೀರನು ಬುಡ್ದು ನನೊಂಜೆನು ದೆತ್ತೊನುವೆರು. ಇತ್ತೆ ಆಯುಷ ಮುಗಿಯಿಂಡು ಇಂದೆನು ಬುಡ್ದು ನನೊಂಜೆನು ದೆತ್ತೊನುಡು ಪನ್ಪುನವು ತೆರಿಯುಂಡು. ಇಂದೆಗ್ ಸನ್ಯಾಸಿಲು ಸರ್ಪದ ಉದಾಹರಣೆ ಕೊಡ್ತೆರು. ವಾಸ್ತವಡು ಈ ಉದಾಹರಣೆ ಬಾಬಾ ಕೊರ್ಪುನೆರ್ದಾದುಂಡು. ಐನು ಸನ್ಯಾಸಿಲು ದೆತ್ತೊಂದೇರು ಐನೆರ್ದವರ ಬಾಬಲ ತೆರಿಪೊಯರು. ಇತ್ತೆ ಯಾನು ನಿಕ್ಲೆಗ್ ಪನ್ಪುನ ಜ್ಞಾನ ಪ್ರಾಯಲೋಪಾದುಂಡು. ಬಾಬನ ಅಕ್ಷರಳ ಉಂಡು ಚಿತ್ರಳ ಉಂಡು ಅಂಡ ಹಿಟ್ಟಿಡು ಉಪ್ಪು ಇತ್ತಿಲಕ ಐನೆರ್ದವರ ಬಾಬಾ ಕುಳುದು ಅರ್ಥನು ತೆರಿಪೊಯರು. ಸರ್ಪ ಇಂಚ ಪರತ್ತು ಪೊರೆನು ಬುಡುಪುಂಡು ಬೊಕ್ಕ ಪೊಸ ಪೊರೆ ಬರ್ಪುಂಡು. ಐಕ್ ಒಂಜಿ ಶರೀರ ಬುಡ್ದು ನನೊಂಜಿ ಶರೀರ ಪ್ರವೇಶ ಮಲ್ಪುಂಡು ಪಂದು ಪನ್ಪುಜೆರು. ಪೊರೆ ಬುಡುಪುನವು ಒಂಜಿ ಸರ್ಪದ ಉದಾಹರಣೆ ಆದುಂಡು. ಆ ಪೊರೆಲ ತೋಜುಂಡು ಎಂಚ ವಸ್ತ್ರನು ದೆಪ್ಪುವೆರು ಅಂಚೆನೆ ಸರ್ಪಲ ಪೊರೆನು ದೆಪ್ಪುಂಡು. ನನೊಂಜಿ ತಿಕ್ಕುಂಡು ಸರ್ಪ ಅಂತೂ ಬದುಕುದೇ ಉಪ್ಪುಂಡು ಸದಾ ಅಮರವಾದ ಉಪ್ಪುಂಡು ಪಂಡತ್ ರಡ್ಡು ಮೂಜಿ ಪೊರೆನು ಬದಲಾವಣೆ ಮಲ್ತದ್ದು ಬೊಕ್ಕ ಸೈತು ಪೋಪುನು. ಅಂಚೆನೆ ಸತ್ಯಗುಟ್ಟು ನಿಕುಲ ಸಹ ಸಮಯದ ಅನುಸಾರ ಒಂಜಿ ಪೊರೆನು ಬುಡ್ದು ನನೊಂಜೆನು ದೆತೊನುವರು. ಇತ್ತೆ ಎಂಕುಲು ಗರ್ಭುಡು ಪೋಡಾಪುಂಡು ಪಂದು ನಿಕ್ಲೆಗ್ ತೆರಿಯುಂಡು. ಅಲ್ಪ ಯೋಗ ಬಲತ ಪಾತೆರ ಆದುಂಡು ನಿಕುಲು ಯೋಗ ಬಲೊಡ್ದು ಜನ್ಮ ಪಡೆಪರು. ಐನೆರ್ದವರ ಅಮರೆರು ಪಂದು ಪನ್ಪೇರು. ಆತ್ಮ ಪನ್ಪುಂಡು ಯಾನು ವೃದ್ಧ ಆದುಲ್ಲೆ ಅತಂಡ ಪ್ರಾಯ ಆತಂಡು ಇತ್ತೆ ಶರೀರ ಪರತ ಆದುಂಡು. ಅಂಚೆನೆ ಇತ್ತೆ ಯಾನು ಪೋದು ಎಲ್ಯ ಬಾಲೆ ಅಪ್ಪೆ ಪಂದು ಸಾಕ್ಷಾತ್ಕಾರ ಆಪುಂಡು. ಅಪಗ ತನ್ನಾತಿಗೆ ಶರೀರ ಬುಡ್ದು ಎಲ್ಯ ಬಾಲೆದ ಶರೀರಡು ಪ್ರವೇಶ ಮಲ್ಪುಂಡು. ಅಲ್ಪ ಶರೀರಗು ಜೈಲು ಪಂದು ಪನ್ಪುಜೆರು ಮಹಲ್ ಪನ್ಪುನ ಅನುಭವ ಬೋಡ ಆಪುಂಡು. ವಾ ಪಾಪಾಲ ಆದುಪ್ಪುಜಿ ಗರ್ಭ ಮಹಲ್ಡ್ ಅಮರ ಆದುಪ್ಪುವೆರು.
ದುಃಖದವ ಪಾತ್ರಳ ಉಪ್ಪುಜಿ ಅಲ್ಪ ಕಾಯಿಲೆ ಬರ್ಪಣಂಚಿನವ ಕೊಲಕು ಪದಾರ್ಥ ತಿನ್ಪುಜೇರು. ಇತ್ತೆ ಬಾಪ ತೀರಿಪೇರು ಜೋಕುಲಿನಿಕುಲು ನಿರ್ವಾಣಧಾಮకు పోడాపుండు ఈ ప్రపంచ బదలావందుండు ಪರತೆರ್ದು ಕೂಡ ಪೊಸತಾಪುಂಡು ಪ್ರತಿಯೊಂದು ವಸ್ತುಲ ಪುನರಾವರ್ತನೆ ಆಪುಂಡು. ವೃಕ್ಷರ್ದು ಬೀಜ ಬರ್ಪುಂಡು ಕೂಡ ಬೀಜವನ್ನು ಪಾಡ್ನಾಗ ಏತೊಂಜಿ ಫಲ ತಿಕ್ಕುಂಡು. ಸತ್ಯೋಗುಟ್ಟು ಒಂಜೇ ಬಾಲೆ ಯೋಗ ಬಲರ್ದು ಜನ್ಮ ಪಡೆಪುಂಡು ಅಲ್ಪ ವಿಕಾರರ್ದು ಐನು ಆಜಿ ಜೋಕುಲ್ನ ಜನ್ಮ ಆಪುಂಡು. ಪಂಡ ಮುಲ್ಪ ವಿಕಾರರ್ದು ಐನು ಆಜಿ ಜೋಕುಲ್ನ ಜನ್ಮ ಆಪುಂಡು. ಸತ್ಯೋಗ ಪಕ್ಕ ಕಲಿಯುಗಕ್ಕೂ ಮಸ್ತ ಅಂತರ ಉಂಡು ಪಂದು ಬಾಬ ತೀರಿಪೋಯರು. ಹೊಸ ಪ್ರಪಂಚ ಎಂಚ ಪರತಾದುಪ್ಪುಂಡು ಬೊಕ್ಕ ಎಂಚ 84 ಜನ್ಮವನ್ನು ಪಡೆಪೇರು ಇಂದು ಸಹನ ತಿರಿಪ್ಪವಡಾಪುಂಡು. ಪ್ರತಿಯೊಂಜಿ ಆತ್ಮ ತನ್ನ ತನ್ನ ಪಾತ್ರ ಮುಗಿದ್ಪದು ಪೋಯಿ ಬೊಕ್ಕ ತನ್ನ ತನ್ನ ಸ್ಥಾನಡು ಸ್ಥಿತ ಆದುಪ್ಪೇರು. ಬದಲಾವಣೆ ಆಪುಜಿ ಐದು ಬೊಕ್ಕ ಸ್ಥಾನಡು ಬದಲಾವಣೆ ಆಪುಜಿ ಐದು ಬೊಕ್ಕ ನಂಬರ್ ವಾರು ತಿರ್ತುಗೆ ಬರ್ಪೇರು. ಆಯ್ನಿಡ್ದವರ ಮೂಲ ವತನದ ಎಲ್ಲಿ ಎಲ್ಲಿಯ ಮಾದರಿನ ಮಲ್ತೊಂದುಪ್ಪೇರು. ಮಾತ ಧರ್ಮದಗಳಿಗೆ ತಮ್ಮ ತಮ್ಮ ವಿಭಾಗಲುಂಡು. ದೇವಿ ದೇವತಾ ಧರ್ಮಲ ಸುರುತಾದುಂಡು ಐದು ಬೊಕ್ಕ ಕ್ರಮೇಣ ಬರ್ಪೇರು. ಅಂಚೆನೆ ಪೋದು ಸ್ಥಿತ ಆಪೇರು. ನಿಖುಲ ಸಹ ನಂಬರ್ ವಾರಾದು ತೇರ್ಗಡೆಯಾದು ಆ ಅಂಕದ ಅನುಸಾರ ಸ್ಥಿತ ಆದುಪ್ಪರು. ಬಾಬಾ ಈ ವಿದ್ಯೆ ಕಲ್ಪೊಡು ಒಂಜಿ ಸರಿ ಮಾತ್ರ ನೆಪ್ಪುಂಡು. ಆತ್ಮದ ವೃಕ್ಷ ಏತು ಎಲ್ಲಿ ಆದುಂಡು ಎಂಚ ನಿಖಲ್ ನಾವು ಈತು ಮಲ್ಲ ವೃಕ್ಷ ಆದುಂಡು. ನಿಖುಲು ಜೋಕುಲು ದಿವ್ಯ ದೃಷ್ಟಿರ್ದು ತೂದು ಬತ್ತದು ಮುಲ್ಪ ಚಿತ್ರನು ರಚನೆ ಮಲ್ಪರು. ಆತ್ಮ ಏತು ಸೂಕ್ಷ್ಮ ಆದುಂಡು ಶರೀರ ಏತು ಮಲ್ಲ ಆದುಂಡು. ಮಾತ ಆತ್ಮಲು ಅಲ್ಪ ಪೋದು ಕುಲ್ವೇರು. ಮಸ್ತ್ ಕಡಿಮೆ ಸ್ಥಾನಡು ಕೈತಳ್ಳು ಪೋದು ಕುಲ್ವೇರು. ಮನುಷ್ಯರ್ನ ವೃಕ್ಷ ಮಲ್ಲ ಆದುಂಡು. ಮನುಷ್ಯರಿಗೆ ನಡಪೆರೆ ತಿರುಗೆರೆ ಓದೆರೆ ಗೊಬ್ಬೆರೆ ನೌಕರಿ ಮಲ್ಪೆರೆ ಜಾಗು ಬೋಡತ್ತೆ. ಮಾತಲ ಮಲ್ಪೆರೆ ಜಾಗು ಬೋಡು. ನಿರಾಕಾರಿ ಪ್ರಪಂಚಡು ಆತ್ಮಲಿಗೆ ಇಲ್ಲಿಯ ಸ್ಥಾನಪ್ಪುಂಡು. ಐನಿಡ್ದವರ ಈ ಚಿತ್ರುಲ್ಲ ತೊಜಿಪೋಡಾಪುಂಡು. ಇಂದು ಮಲ್ತದು ಮಲ್ತಿನ ನಾಟಕವಾದುಂಡು. ಶರೀರ ಬುಡ್ದು ಆತ್ಮಲು ಅಡೆಗು ಪೋಡಾಪುಂಡು. ನಿಖುಲು ಜೋಕುಲ್ನ ಬುದ್ಧಿಡುಂಡು ಅಲ್ಪ ಎಂಕುಲು ಎಂಚ ಉಪ್ಪ ಬೊಕ್ಕ ಬೇತೆ ಧರ್ಮದಕುಲು ಎಂಚ ಉಪ್ಪೇರು. ಐದು ಬೊಕ್ಕ ನಂಬರ್ ವಾರು ಎಂಚ ಬೇತೆ ಬೇತೆ ಆಪೇರು. ಇಂದು ಮಾತ ಪಾತೆರು ನಿಖಲಿಗೆ ಕಲ್ಪ ಕಲ್ಪ ಉರಿ ಬಾಬಾ ಬತ್ತು ತೆರಿಪೋಯರು. ಒರಿನ ಮಾತಲ ದೈಹಿಕ ವಿದ್ಯೆಯಾದುಂಡು ಐಕ್ ಆತ್ಮಿಕ ವಿದ್ಯೆ ಬಂದು ಪಣಿರ ಸಾಧ್ಯಜ್ಜಿ. ಇತ್ತೆ ನಿಖುಲು ತೆರಿವಂದರು ಎಂಕುಲು ಆತ್ಮ ಆದುಲ್ಲ ಪಂಡ ಆತ್ಮ ಮೈ ಪಂಡ ಎನ್ನವು ಪಂಡ ಇಂದು ಎನ್ನ ಶರೀರವಾದುಂಡು. ಮನುಷ್ಯರು ಇಂದೇನು ತೆರಿವಂದಿಜೇರು ಅಕ್ಲೆಗ್ ಸದಾ ದೈಹಿಕ ಸಂಬಂಧ ಒಪ್ಪುಂಡು. ಸತ್ಯಯುಗೊಟ್ಲ ದೈಹಿಕ ಸಂಬಂಧ ಒಪ್ಪುಂಡು ಅಂಡ ಅಲ್ಪ ನಿಖುಲು ಆತ್ಮಾಭಿಮಾನಿ ಆದುಪ್ಪರು. ಎಂಕುಲು ಆತ್ಮ ಆದುಲ್ಲ ಈ ಎಂಕುಲ್ನ ಈ ಶರೀರ ಇತ್ತೆ ಬೃದ್ಧವಾದುಂಡು. ಆಯ್ನಿಡ್ದವರ ಇಂದೇನು ಬುಡ್ದು ನನಂಜೆನು ದೇತೊನುವ ಪನ್ಪುನವು ತೆರಿದುಪ್ಪುಂಡು. ಇಂದೆಟ್ಟು ತಬ್ಬಿ ಬಾಪುನ ಪಾತೆರೆಜ್ಜಿ. ನಿಖುಲು ಜೋಕುಲು ಬಾಬರ್ದು ರಾಜ್ಯ ಭಾಗ್ಯನು ಪಡೆವಡಾಪುಂಡು. ಅವಶ್ಯವಾದ ಬೇಹದ್ದದ ಬಾಬತ್ತೆ. ಮನುಷ್ಯರು ಓಡೆಮುಟ್ಟ ಜ್ಞಾನನು ಅರ್ಥ ಮಲ್ತೊನುಜೆರು ಅಡೆಮುಟ್ಟ ಮಸ್ತ್ ಪ್ರಶ್ನೆಯನ್ನು ಕೇನುವೆರು. ನಿಖುಲು ಬ್ರಾಹ್ಮಣರಿಗೆ ಜ್ಞಾನ ಉಂಡು. ವಾಸ್ತವಡು ನಿಖುಲು ಬ್ರಾಹ್ಮಣರ್ನ ಮಂದಿರಲ ಸಹ ಅಜ್ಮೀರುಡುಂಡು. ಊರಿ ಪುಷ್ಕರಣಿ ಬೊಕ್ಕ ನನುರಿ ಸಾರಸಿದ್ಧ ಬ್ರಾಹ್ಮಣರು ಉಪ್ಪೇರು. ಅಜ್ಮೀರುಡು ಬ್ರಹ್ಮನ ಮಂದಿರನು ತೀಯರೆ ಪೋಪೆರು. ಬ್ರಹ್ಮ ಕುಳ್ದಿರು ದಾಡಿ ಪಂಡ ಗಡ್ಡ ಮೀಸೆನು ತೊಜಿಪದಿರು. ಅಕಲೇನು ಮನುಷ್ಯರ್ನ ರೂಪೊಡು ತೊಜಿಪದಿರು. ನಿಖುಲು ಬ್ರಾಹ್ಮಣರ್ನ ಸಹ ಮನುಷ್ಯ ರೂಪೊಡುಪ್ಪರು. ಬ್ರಾಹ್ಮಣರಿಗೆ ದೇವತೆ ಪಂದು ಪನ್ಪುಜೇರು. ಬ್ರಹ್ಮನ ಸಂತಾನ ಆಯ್ನ ನಿಖುಲೆ ಸತ್ಯ ಸತ್ಯ ಬ್ರಾಹ್ಮಣ ಆದುಲ್ಲರು. ಅಕುಲುದಾದ ಬ್ರಹ್ಮನ ಸಂತಾನೆರತ್ತು ಕಡೇಟ್ ಬರ್ಪುನಕಲಿಗೆ ಎಂಚಿನಲ್ಲ ತೆರಿಯುಜಿ. ನಿಖುಲ್ ನಾವು ಇಂದು ವಿರಾಟ ರೂಪವಾದುಂಡು. ಇಂದು ಬುದ್ಧಿಡು ನೆನಪುಪ್ಪುಡು. ಇಂದು ಪೂರ್ಣ ಜ್ಞಾನವಾದುಂಡು. ಇಂದೇನು ನಿಖುಲು ಎರೆಗಾಂಡಲ ಮಸ್ತ್ ಎಡ್ಡೆ ತೆರಿಪೌಲಿ. ಎಂಕುಲು ಆತ್ಮಲು ಬಾಬನ ಜೋಕ್ಲಾದುಲ್ಲ. ಇಂದೇನು ಯಥಾರ್ಥವಾದು ತೆರಿಯೊಂದು ಈ ನಿಶ್ಚಯಲ ಸಹ ಮಸ್ತ್ ಪಕ್ಕ ಆದುಪ್ಪೊಡು. ಇಂದು ಅಂತೂ ಯಥಾರ್ಥವಾಯಿನ ಪಾತೆರಾದುಂಡು. ಮಾತ ಆತ್ಮದ ಅಪ್ಪ ಒರಿ ಪರಂಪಿತ ಪರಮಾತ್ಮ ಆದುಲ್ಲಿರು. ಮಾತೆರ್ಲ ಅರಣ್ಯ ನೆನಪು ಮಲ್ಪೇರು. ಮನುಷ್ಯರ್ನ ಬಾಯಿರ್ದು ಹೇ ಭಗವಂತ ಪನ್ಪುನ ಅವಶ್ಯ ಬರ್ಪುಂಡು. ಪರಮಾತ್ಮ ಏರು ಪನ್ಪುನವು ಬಾಬಾ ಪತ್ತದು ತೆರಿಪ ಮುಟ್ಟ ಏರೆಗ್ಲ ಗೊತ್ತುಪ್ಪುಜಿ. ಬಾಬಾ ತೆರಿಪದೇರು ಈ ಲಕ್ಷ್ಮೀನಾರಾಯಣ ಏರು ವಿಶ್ವದ ಮಾಲೀಕ ಆದುಲ್ಲಿರು. ಮೊಕಲಿಗೆ ಗೊತ್ತಿಜ್ಜಿ. ಐದವರ ಋಷಿ ಮುನಿಕಲಿಗೆ ಎಂಚ ಗೊತ್ತುಪ್ಪುಂಡು. ಇತ್ತೆ ನಿಖುಲು ಬಾಬನ ಮೂಲಕ ತೆರಿದರು. ಆಸ್ತಿಕ ಆದುಲ್ಲರು ದಯಪಂಡ ನಿಖುಲು ರಚಯಿತ ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯನು ತೆರಿಯೊಂದರು. ಕೆಲವರು ಮಸ್ತ್ ಎಡ್ಡೆ ಧಾರಣೆ ಮಲ್ಪೇರು. ನನ್ನ ಕೆಲವರು ಕಡಿಮೆ ಧಾರಣೆ ಮಲ್ಪೇರು. ಈ ವಿದ್ಯೆ ಮಸ್ತ್ ಸಹಜಲಾದುಂಡು ಮಲ್ಲಲಾದುಂಡು. ಬಾಬಡ ಈತೊಂಜಿ ಜ್ಞಾನ ಉಂಡು. ಸಾಗರನು ಶಾಹಿಯಾದ ಮಲ್ತೊಂದು ಬರೆಂಡಲ ಸಹ ಆಯ್ತ ಅಂತ್ಯನು ಬರೆಯರ ಸಾಧ್ಯಜ್ಜಿ. ಬಾಬಾ ಸಹಜ ಮಲ್ತದು ತೆರಿಪೇರು. ಬಾಬನು ತೆರಿಯುನೊಡಾಪುಂಡು. ಸುದರ್ಶನ ಚಕ್ರಧಾರಿ ಆದುಪ್ಪಡು ಆತೆ ಎಡ್ಡೆ ವಿಷಯ.
ಮಧುರಾತಿ ಮಧುರ ಕಳೆದು ತಿರುಗದು ತಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಸದಾ ನೆನಪು ಸ್ಥಿರವಾದುಪ್ಪೆರೆ ತಿರ್ಗೊಂದು ಈ ಚಿಂತನೆ ಮಲ್ಪೊಡು ಎಂಕುಲು ಆತ್ಮಲು ಪರಮಧಾಮದ ನಿವಾಸಿ ಆದುಲ್ಲ ಎಂಕುಲು ಇಡೆಗ್ ಪಾತ್ರನ ಅಭಿನಯ ಮಲ್ಪರೆ ಬೈದ ಬಾಬಲ ಪರಮಧಾಮಡು ಉಪ್ಪಿರಿ ಬ್ರಹ್ಮನ ಶರೀರಡು ಬೈದೇರು. ರಡ್ ಎಂಚ ಆತ್ಮಿಕ ಬಾಬನೊಟ್ಟಿಗೆ ಆತ್ಮಿಕ ಪ್ರೀತಿ ಉಂಡು ಅವೇ ರೀತಿ ಪರಸ್ಪರ ಆತ್ಮಿಕ ಪ್ರೀತಿಡುಪ್ಪೊಡು. ಆತ್ಮದ ಪ್ರೀತಿ ಆತ್ಮದೊಟ್ಟಿಗೆ ಪಡು ಶರೀರದೊಟ್ಟಿಗೆತ್ತು ಆತ್ಮಾಭಿಮಾನಿ ಆಪುನ ಸಂಪೂರ್ಣ ಅಭ್ಯಾಸ ಮಲ್ಪೊಡು. ವರದಾನ ಹತ್ತದ ಕಾಮನೆರ್ದು ಮುಕ್ತಾದ ಸರ್ವ ಪ್ರಶ್ನೆರ್ದು ದೂರ ಆಪುನಂಚಿನ ಸರ್ವ ಪ್ರಶ್ನೆರ್ದು ದೂರ ಉಪ್ಪುನಂಚಿನ ಸದಾ ಪ್ರಸನ್ನ ಚಿತ್ತ ಭವ. ವಾ ಜೋಕುಲು ಹದ್ದದ ಕಾಮನೆರ್ದು ಮುಕ್ತಾದುಪ್ಪೆರು ಅಕಲ್ನ ಚೆಹರೆದ ಮಿತ್ತು ಪ್ರಸನ್ನತೆದ ಹೊಳಪು ತೋಜುಂಡು. ಪ್ರಸನ್ನ ಚಿತ್ತೆರು ಓವ್ವೆ ಪಾತೆರಡು ಪ್ರಶ್ನ ಚಿತ್ತಾದು ಪುಜಿರು ಅಕುಲು ಸದಾ ನಿಸ್ವಾರ್ಥಿ ಆದುಪ್ಪೇರು ಬೊಕ್ಕ ಮಾತೆರ್ಲ ನಿರ್ದೋಷಿ ಪಂದ ಅನುಭವ ಮಲ್ಪೇರು. ಅನ್ಯ ಏರ್ನ ಮಿತ್ತಲ ದೋಷ ಪಾಡುಜೇರು ಓವ್ವೆ ಪರಿಸ್ಥಿತಿ ಬರಡು ಓವ್ವೆ ಆತ್ಮ ಲೆಕ್ಕಾಚಾರಣ ಸಮಾಪ್ತಿ ಮಲ್ಪನ ಆತ್ಮ ಎದುರು ಬರೊಂದು ಪಡು ಶರೀರದ ಕರ್ಮ ಭೋಗ ಎದುರು ಬರೊಂದು ಪಡು ಅಂಡ ಸಂತುಷ್ಟತೆದ ಕಾರಣ ಅಕುಲು ಸದಾ ಪ್ರಸನ್ನ ಚಿತ್ತಾದುಪ್ಪೇರು. ಸ್ಲೋಗನ್ ವ್ಯರ್ಥದ ಚೆಕ್ಕಿಂಗ್ ಅಟೆನ್ಷನ್ ಹಿಡ್ದು ಮಲ್ಪುಲೆ ಜೋಕುಲಾಟಿಕೆದ ರೂಪೊಡತ್ತು. ಅಚ್ಚ ಓಂ ಶಾಂತಿ.